ಹಾಯ್ ಫ್ರೆಂಡ್ಸ್, ಎಂಚಲ್ಲರ್ ಪೂರ ಯಾನಿನಿ ಬಂಗುಳದ ಒಂಜಿ ಕಾಯಿ ಮೆಣಸು ಪಾಡ್ದೊಂಜಿ ಮಸಾಲೆ ಫ್ರೈ ಮಲ್ತದ್ದು ಸ್ಪೆಷಲ್ ಅದು ರೆಸಿಪಿ ತೋಜೊಂದುಲ್ಲೆ. ಐಕಿತ್ತ ಒಂಜಿ 4 ಬಂಗುಡೆ ತೊಂದೆ. ಬಂಗುಡೆ ಮೆತ್ತನೆ ಉಂಡು, ಹಣ ಫ್ರೆಶ್ ಉಂಡು ಮಾತ್ರ. ಐಕಿತ್ತ ಪಾಡ್ನ ಐಟಮು ಯಾನೊಂಜಿ 2-10 ಕಾಯಿ ಮೆಣಸುಗೆ ತೊಂದೆ. ಒಕ್ಕ ಅರ್ಧ ಚಮಚದಾತು ಅರಿಶಿಣ ಪುಡಿ, ಒಂಜಿ 2 ತುಂಡು ಶುಂಠಿ, ಅರ್ಧ ಚಮಚದಾತು ಜೀರಿಗೆ, ಒಕ್ಕ ಒಂತೆ ಬೆಳ್ಳುಳ್ಳಿ, ಒಕ್ಕ ಒಂತೆ ಪುಳಿ. ನಿಕ್ಕಿತ್ತು ಮಸಾಲೆ ಮಲ್ತನಡಕ್ಕ ಪಕ್ಕ ಉಪ್ಪು ಪಾಡ್ರೆ ಉಂಡು. ಒಂದು ಮಸಾಲೆ ಒಂದಿತ್ತೆ ಮಸಾಲೆ ರೆಡಿಯಾಂಡು. ನಿಕ್ಕಿತ್ತೆ 1 ಚಮಚದಾತು ಉಪ್ಪು ಪಾಡೊಂದುಲ್ಲೆ, ಪುಡಿ ಉಪ್ಪು ಕಮ್ಮಿ ಅಂಡ ಬೊಕ್ಕ ತೂಡು ಪಾಡೋಡು. 1 ಚಮಚ ಪಾಡ್ನೆ ಒಂದಿತ್ತೇನು ಮಸಾಲೆ ಪಾಡ್ದೇನ ಬೊಕ್ಕ ಅರ್ಧ ಗಂಟೆ ಫ್ರಿಡ್ಜ್ ಹಿಡ್ದಿದ್ದು ತೆಗೆದು ಫ್ರೈ ಮಲ್ತೊಂದುಲ್ಲೆ. ಫ್ರೈ ಮಾಡಿ ಯಾನಿತ್ತೆ ಒಂದು ತವಗೆ ತೊಂದೆ. ಐಕಿತ್ತೆ ಒಂದು 3 ಚಮಚದಾತು ತೆಂಗಿನ ಎಣ್ಣೆ ಪಾಡ್ದು ಎಲ್ಲ ಕಾಯೊಂದುಂಡು. ಇತ್ತೆ ಮೀನು ಫ್ರೈ ಮಲ್ಪುಗ ಫ್ರೆಂಡ್ಸ್. ಬೆಚ್ಚ ತವ್ವ ಫ್ರೈ ಸ್ಪೆಷಲ್ ಆಗಿ ಕಾಯಿ ಮೆಣಸು ಪಾಡ್ದು ಮಲ್ದಿನ ತವ್ವ ಫ್ರೈ ರೆಡಿಯಾಂಡು. ನಿಕುಲ್ಲ ಈ ರೆಸಿಪಿನ ಟ್ರೈ ಮಲ್ಪಲೆ ಮಲ್ತದ್ದು ಟೇಸ್ಟ್ ತೂಲೆ. ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ಪಲೆ, ಲೈಕ್ ಮಲ್ಪಲೆ, ಶೇರ್ ಮಲ್ಪಲೆ, ಕಮೆಂಟ್ ಪಾಡ್ಲೆ. ಎಂಕಲ್ನ ವೀಡಿಯೋನ ಫಾಲೋ ಮಲ್ಪಲೆ. ನಾನೆಲ್ಲ ಎಂಕಲು ವೀಡಿಯೋ ಮಲ್ತು ಪಾಡೊಂದು ಸಪೋರ್ಟ್ ಮಲ್ಪಲೆ. ಓಕೆ, ಬಾಯ್.